ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತೆಲ್ಲೆಂಚೆಲ್ಲರು ಸೌಖ್ಯನ ಯಾಲ ಮಸ್ತ್ ಸೌಖ್ಯ ದಾದಂಡ ಕೋಡೆ ಇಂಕ್ಲ ಕುಟುಂಬದಿಲ್ಲಡು ಕೋಲ ಎತ್ತಂಡು ಅಂಚನೆ ಕಾಂಡೆ ಪೂಜೆ ಎಲ್ಲ ಎತ್ತಂಡು. ಸೊ ಆ ವಿಡಿಯೋ ನಾನು ಪಾರ್ದೆ ತೂಲೆ ಎನ್ನ ಕುಟುಂಬಡ್ ಏರೇರು ಉಲ್ಲೇರು ಎಂಚಿನ ಮೋಜಿ ಮಸ್ತಿ ಪೂರ ಮಂತೊಂದುಲ್ಲೆ ಪೂರ ತೂಲೆ ಅಂಚನೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ಲ ಮನ್ಪ್ಲೆ. ಓಕೆ, ಬೈ. ದೊಡ್ಡ ಆಯ್ತಕ್ಕ ಅದೇ ಅದು ಮಾತೆಲ್ಲ ಕೇಂಜರ ಇರ ತೂತು ಜನ ಫೇಮಸ್ ಅಪ್ಪರು ಮಕ್ಕ ಹಾಯ್ ಬಲ್ಲೆ ಅಡೆಗೆ ಹಾಯ್ ಬಲ್ಲೆ ಆಂಡ್ರಿ ಆಯ್ಕೆ ಒಟ್ಟಿಗೆ ಮಾಡಲಿ. ಮಲ್ಲೇಜಿ ಫೇಮಸ್ ಬರೋಡೆ ಆಯ್ತಾ ಹಾಯ್ ಒಳ್ಳೆ ವಿಡಿಯೋ ಅಂತಂದಿಲ್ಲ. ಒಂಜಿ ಬರೋಡೆ ಆಯ್ತಾ ಫೇಮಸ್ ಆಯ್ತಾ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪೇರ ಅಪ್ಪುಜಿ.
ಆಂತನಲ್ಲ ಮನ್ಪೇತ ಕಾಪಡತ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಜಿ ಓಲ್ ಬಂತೀನಿ ತುಕ ಪ್ರೂಫ್ ಇತ್ತೆ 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 ಎಂತ ಎಂತ ಚಾನಲ್ ಸಹ ನೆನಪಿಲ್ಲ ಹಾಕಿ ಹಾಕಿ ಚಾನಲ್ ಹೆಸರು ಹಾಕಿ ARCHANE ತುಳು ಸ್ಪೇಸ್ ತುಳು ಕನ್ನಡ ಎನ್ನ ಫೋಟೋನೇ ಯಾರ್ಕೊಂಡತ್ತ ಸಬ್ಸ್ಕ್ರಿಪ್ಷನ್ ಆತನ್ ಇಜ್ಜಿ ಸಬ್ಸ್ಕ್ರೈಬ್ ಮಂತಿಜ್ಜರು ಇಜ್ಜಿ ಕೂಡ ಪೋಯಿನಿಂಚವು ಆತನ ಆತನ ಬೆಲ್ ಐಕನ್ ಒತ್ತದ ಜಾರು ಬೆಲ್ ಐಕನ್ ಬಂತು ಚಾ ಅವತ್ತು ದಾದಾ ಬಂದು ದಾದಾ ಆನ್ ಅನ್ಪ್ಲೆ ಮಾಡಿ ಪೂರ ಆಫ್ ಮಾಡ್ಕೊಡ್ಸಿ ಆನ್ ಹಿಡಿಯಪ್ಪಾಡು ಎನ್ನ ಗೊತ್ತಾಕ್ ನೋಡ್ಸ ಅನ್ಕೊಡಂಡ ಆಲ್ ಓದ್ಕೊಡು ಆಂಡ್ ನನ್ನ ಮಾತ್ರ ನೋಟಿಫಿಕೇಶನ್ ಬರ್ಕೊಂಡಿರು ಪಾಪ ನಾತಿಗೆ ಗಂಧನ ಅರಿಯೊಂದು ಲೇರು ನಮ್ಮರೆ ಡಿಸ್ಟರ್ಬ್ ಮಾಡ್ಕೊಂಡು ಕೊಡ್ಸಿ ಅದೇ ನಿನ್ನ ಡಿ ಜೆ ಪೂರ ಆಂಡ ನ್ಯೂ ಇಯರ್ದ ಮಾತ ಹಾಯ್ ಮಂತ್ಲೆ ಯೂಟ್ಯೂಬ್ಗೆ ನಮ್ಮ ಲಿಖಿತ್ ಬಂದು ಬಾರಿ ಮಲ್ಲ ಜನ ಹಾಯ್ ಮನ್ ಹಾಯ್ ಹಾಯ್ ಮಂತ್ಲೆ ಹಲೋ ಯಾಕೆ ಬಾಯ್ ಒಂದು ನಿಮಿಷ ನನ್ನ ಮೊಬೈಲ್ ಹಾಯ್ ಮಂತ್ಲೆ ಮಲ್ಲ ಬರತ್ತೆ ಅಣ್ಣ ಅಲ್ಲಿ ಮಾಮ ಬರ್ತೀನಿ ಅಪ್ಪುಜಿ ಡ್ಯಾನ್ಸ್ ಮನ್ಪರೆ ಹಾಂ ಡ್ಯಾನ್ಸ್ ಮನ್ಪರೆ ವಿಡಿಯೋ ಮನ್ಪ ಬಲ್ಲೆ ಡ್ಯಾನ್ಸ್ ಮನ್ಪ್ಲೆ ಬಲ್ಲಿ ಬಲ್ಲಿ ಅಯ್ಯ ಅಯ್ಯ ಮೆಲ್ಲ ಮೆಲ್ಲ ಮೂಲು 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 ಅನ್ಪ್ಲೆ ಮೂಲು ಅಂತ ಡ್ಯಾನ್ಸ್ ಅನ್ಪ್ಲೆ ಮೂಲೆಲ್ಲ ಅಮ್ಮನ್ ಪ್ಲೇ ಡ್ಯಾನ್ಸ್ ಅನ್ಪ್ಲೆ ಶೋ ಕಡೆ ಡ್ಯಾನ್ಸ್ ಪಿರಪೊಲಿ ಚೂರು ಪಿರಪೊಲಿ ಚೂರು ಪಿರಪೊಲಿ ಪಿರಪೊಲಿ ಪಿರ ಚೂರು ಪಿರಪೊಲಿ ಹಾಂ ಡ್ಯಾನ್ಸ್ ಅನ್ಪ್ಲೆ ಹಾಂ ಇಲ್ಲ ಅಮ್ಮನ್ ಪ್ಲೇ ಓ ಪದ್ಯ ಏರ್ನ ಮೊಬೈಲ್ ಪದ್ಯ ಉಂಟು ಏನು ವಿಡಿಯೋ ಅಂತ ಸರತನ್ನ ಮೊಬೈಲ್ ಕೊರ್ಲೆ ಮೊಬೈಲ್ ಕೊರ್ಲೆ ಪದ್ಯ ಪದ್ಯ ಹಾಕ್ಲೆ ಜೋಕ್ಲೆ ತೂಲೇರ್ನ ಮಾಮನ ಪದ್ಯ ಕೊರ್ಪು ಮೊಬೈಲ್ ಉಂಡು ಇರ್ ಕೊರ್ಪುಜಾರ ಇರ್ನ ಅವಳು ಪುಂಡಿ ಬೈಪೇರ್ನೆ ಬಕ್ಕಲ ಓಲು ಇರ್ನ ಪುಂಡಿ ಬೈಪೇರ್ನೆ ಅಂಡ್ ಇರ್ ಓಲ್ ಕೊರ್ಪರ ಅದೇ ಎಂಕಲಲ್ಲ ಟಚ್ ಸ್ಕ್ರೀನ್ ಕೊರ್ಲಿ ಉಂತಿಲೆ ಉಂತಿಲೆ ಪದ್ಯ ದೀಪ ಓ ಪದ್ಯ ಓ ಪದ್ಯ ಅಲ್ಲೇ ದಿಯೆ ಪಂಜೆ ದಿಯೆ ಬಾಬಾ ಇನ್ನು ಬ್ಲೂಟೂತ್ ಇದೆ ಪ್ಲೇ ಹಾಂ ಅಂಡ
ಅವತ್ತಂತೆ ಹಾಂ ಮಂಪ್ಲೆ ಮಂಪ್ಲೆ ಇಲ್ಲ ಅನ್ಕೋ ಪವನ್ಪಲ್ ಅಂಚ ಕ್ಲಾಪ್ ಹೊಟ್ಲೆ ಹಾಂ ಮಂಪ್ಲೆ ಹಾಂ ಸೊಂಟ ತಿರ್ಗಾಳಿ ಹಾಂ ಸೊಂಟ ಕೈ ಬರ್ತದೆ ಫೋಟೋ ಹಾಂ ಇಂಚ ಮಂಪ್ಲೆ ಇಲ್ಲ ನಲ್ಪ್ಲಪ್ಪ ನೀನಂತ ಮನ್ಪಲ್ಲ ಅಲೆ ಮನ್ಪಲ್ಲ ಅಲೆ ಯಾರು ಮನ್ಪೇರು ಮನ್ಪ್ಲೆ ಹಾಂ ಬಲ್ಪೊಡು ಓಡಿ ಬಂದ ಬಲಿಪೊಡು ಇಂಚ ಬಲ್ಪ್ಲೆ ಇಲ್ಲ ನಲಿಪೊಡು ಬೊಬ್ಬ ಅನ್ಲೆ ಐತು ಕೊಡ್ಲಿ ಪೆಟ್ಟು ಬೇದೋಪದ್ಯ ಯಾವ ಬಾಬಾ ತೊಂಡೆಕಾಯಿ ಬೆಂಡೆಕಾಯಿಯಾ ಬರೆಡು ಸರ್ಬತ್ ಕೊಡ್ಬಂದಲ್ಲ ಕನ್ಪಾಯ ಕಾಕ ಗೊತ್ತಿಲ್ಲ ಅದು ಹೇಳೋದು ಪಂಡು ಸರ್ಬತ್ ಇದು ಕೊರ್ಲಿ ಪರ್ಪ ಚುಟ್ಟಾಡ್ಲಿ ಬಾಜಲ್ಲಿ ಸರ್ಬತ್ ಎನ್ನದೇ ಪರೋಡು ನೀರಂದಿ ಪನಕ್ಲೆ ಗೊತ್ತಿರಲ್ಲ ಸರ್ಬತ್ ಅಂದು ಚಟ್ಟ ನೀರ್ನ ಕೈ ಇಟ್ಟು ಕೊರ್ಲಿ ನಾಲ್ ಹತ್ತಿಗೆ ತೊಂಬತ್ತಲ್ಲ ಗಾಡಿ ಡಬ್ಬೆ ಕೈ ಪರ್ದೆತ್ತೀನಿ ಪುಲಿ ನಿಂಚಿಕಲ್ಲ ಪುಲಿಪಲ್ ఇంక బెడ్షీట్ కూడా కొరుడు ఇంకా అంచనవరం నిద్ర బెడ్షీట్ పట్ట ఇంక బెడ్షీట్ ఇంక కొరుడు ఇరు ఇది 90 పట్లక పాత రోజు ಕಡ್ಡಿ ಇತ್ತಿನ ಕೊರಿ ಕಡ್ಡಿ ಇತ್ತಿನ ಕೊರಿ ಅಮ್ಮು ನಮ್ದು ಲೆಕ್ಚರರಿಗೆ MC ಮೊಬೈಲ್ ಚಾರ್ಜ್ ಪುಲ್ಲಿ ಅಮ್ಮ ಮೇರೆ ಮಾಮು ಶರತ್ మాము శరతాము ఇది మామూలు ఎప్పుడా ఇది మామూలు కొల్లరా పర్తులగా ಅಜ್ಜರಣ್ಣ ಇಂಚಗುಲ್ವೇರ ಅತ್ತ ಒತ್ತು ಬುಡ್ಡಿ ಅಜ್ಜರಣ್ಣ ಇಂಚಗುಲ್ವೇರ ಅತ್ತಿಂದ ಅಜ್ಜರ್ಲ ಕೊಂಡ ಇದು ಸ್ಟ್ರಾಂಗ್ ಎಲ್ಲ ವೈರಲ್ ಇರ್ನನಿ ತಮ್ನೀಲ್ ಇಡ್ಲುಂಡ ತಿರ್ನನಿ ಓಡು ಫನ್ ವಿತ್ ಶರತ್ already viral ಆಗ್ತದೆ Kamalas and this is one plus. Hi Kamalas. ಪೂರ ನಿದ್ರೆ ದಮ್ಮಲ್ಡೆ ಇಲ್ಲೇರು ಗಂಟೆ ಇತ್ತು ಪುಲ್ಲಿ ಓ ಮಾಮು ಓ ಗಂಟೆ ಇತ್ತು ಗಂಟೆ ಕಾಲ್ ತಮ್ಮ ಮುಕ್ಕಾಲ್ ಆಕ್ಚುಲಿ ಇತ್ತೆ ನಾನು ಜಾಕಿಂಗ್ ಬಿದಾಡಿನಿ ನಾನು ಒಂತ ಪತ್ತಾಗ ಅರೆ ನಮ್ಮ ಬೊಂಬಾಡಿ ಇಂತ ಬರ ಅದಾ ಪರ್ಮನೆರ ಪೂಜಿ ಕೇಲ ಅರೆ ಕೇಲ ಬಿಡ್ತಾ ಇದೆ
केला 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 ಅಂತ ಬರಲ್ಲ